ಮೈ ಕಂಡನಿ ಪೇರಳೆ ತಿನ್ಪುನೆಟ್ ಬ್ಯುಸಿ ಆತೇರಿನ ಕಂಡನಿ. ಬೊಕ ಎಂಚೆಲ್ಲರ್? ಸಪುರ ತಿಂತಾನ ಈರ್? ಸಪುರ ಒಂದು ಏರಂಡೇರು. ಏತ್ ಬೀಟ್ರೂಟ್ ಪೂರ ತಿಂತೆ, ಪೂರ ಉಮಿಲ್ ಪರ್ದೇ ಸೈಪುನ್ ಕರ್ಮ. ಅನ್ನ ಕೈತಲೊಂಜಿ ಏತ್ ಉಮಿಲ್ ರಾವೊಂದುಂಡು ತೂಲೆ. ಅಪ್ಪಗಂಡ ಉಮಿಲ್ಗ್ಲ ಅರೆಗ್ಲ ಎಂಚ ಕನೆಕ್ಷನ್, ಎಂಚ ಜೋರಿಯನ್? ಸೂಟೆ. ಅಂದ್ ಎಂಚ? ಎಂಚ ಅನ್ಪನೆ? ಎಂಚಂದ್ ಪನೋಡತ್ತೇರು? ಎಂಚ ಒಟ್ರಸಿ ಜೋರು ನಂಡ ಅಂಡ ದಾಯಗಂದು ಬೋಡ್ಚ, ರೀಸನ್ ಬೋಡ್ಚ. ಅಮ್ಮಡ ಪನ್ಪೆ ಉಂತ್ಲೇರಿ, ನೆನ್ ರಿಪೀಟ್ ರಿಪೀಟ್ ಮಂತ ಪಾಡುವೆ ಉಂತ್ಲೇರಿ. ಹಾಯ್ ಮಾತರಿಗ್ಲ, ನಮಸ್ತೆ. ಹಸ್ಬೆಂಡ್ ಇಲ್ಲಾಗ ಬೈದೆ. ಸೊ ಅಂಚಾದ್ ಇತ್ತೆ ತೋಟಗ್ ಬರ್ತದೆ, ಪಂತಿ ಮಲ್ತಾರೆ ಬೊಲ್ಪು ಬೊಲ್ಪುಗೆ. ಇತ್ತೆ ಎನ್ಮರ ಗಂಟೆ ಆಣ ಕಂಡ ಇಲ್ಲ ಬರ್ತದೆ ಇಡೆ ಪಂತಿ ಮಲ್ತಾರೆ. ಸೊ ನೀ ಡೈಲಿ ವ್ಲಾಗ್ ಅದಿಪ್ಪುಂಡು. ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮಂತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವೀಡಿಯೋ ತೂಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ಬಲನಿದ ವ್ಲಾಗ್ ಶುರು ಮನ್ಪುಗ. ಮೈ ಕಂಡನಿ ಪೇರಳೆ ತಿನ್ಪುನೆಟ್ ಬ್ಯುಸಿ ಆತೇರಿನ ಕಂಡನಿ. ಆಂಡಲ ಬೊಡೆದಿಗೆ ಒಂಜಿ ತುಂಡು ಕೊರ್ಪೆ ಪಂಡ್ದ್ ಕೊರಿಯರ. ಬಾವಳಿಂದ ನಾವು ಬಾಲಿ ತಿನ್ನ ತಿಂದ್ರೆ ವಲ್ಲಿ. ಅಬ್ಬೋ. ಅರ್ಕದಾರ್. ಅಪ್ಪ ಪಂತಿ ಅವಳು. ರಪ್ಪ ಬಂತಿ ಅವಳು ಬಂಡ. ಹಾಂ ಹಾಂ, ರಪ್ಪ ಬುಚ್ಚಿ. Late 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 late. ಅಬ್ಬಾ, ಉಮಿಲು ಪೆಟ್ಟು ಮಾರ್ರೆ. ಥಕ್, ಭಯಂಕರ ಉಮಿಲು ಉಣ್ಣೆಟೆ. ಉಮಿಲ್ ಬೊಡೆ ಕಣ್ಣನಿ ತುಲೆ. ಬೊಕ ಎಂಚೆಲ್ಲರ್? ಸಪುರ ತಿಂತಾನ ಈರ್? ಸಪುರ ಒಂದು ಏರಂಡೇರು. ಈರ್ ಸಪುರ ಒಂದು ಏರಂಡೇರು. ಇಂಚಿದುಲೆ ಇಂದೆ ಇಂದೆ ಓರ ಲಕ್ಲೆ. ಈರ್ ಸಪುರ ಅಂದ ಏರಂಡೇರು. ಗೈಸ್, ಬೇರೆ ಸಪುರನಾ? ತೋರ ತೋರ ಒಳ್ಳೇರು. ತುಲೆ ಬಂದಿದುಲೆ ಬಂದಿದುಲೆ. ಹೊಟ್ಟೆ ಕನ್ನಂಬಾಡಿ ಕಟ್ಟೆ. ಅಬ್ಬಾ, ಪಂತಿ ಅವಡು ಗೈಸ್. ಈ ಟೈಮ ನನ್ನಲ್ಲ ಅವಡು. ಬೊಕ್ಕ ಬೊಕ್ಕ ಕಂಟಿನ್ಯೂ ಅಂತ. ಟಾಟಾ, ಬಾಯ್ ಬಾಯ್. ಗುರಾಯಿಸವನೇರೆಗಿರು ತುಲೆ. ನೀತ್ ಪಂತಿ ಬಂತೆ. ಹ್ಞೂ, ಪೇಪರ್ ಅಲ್ಲೇ ಸತ್ಯ ಗೈಸ್. ಮುಲ್ಪ ಪೂರ ಯಾನೆ ಮಂತೀನಿ ಅವತ್ತು ಗೊತ್ತಾಂಡೆ. ಬೊಲ್ಪ ಒಲ್ಪಗು ಎಕ್ಸಸೈಸ್ ಆಂಡ್ ಸಪುರಾಪೆ ನಾಂದಿ ಅನ್ ಬೇಗ. ಅದೇ ಎನ್ನ ಕಂಡನಿ ತುಲೆ, ರಡ್ಡು ಪೊರ್ತು ಪಂತಿ ಮಂತ್ ಮಂತ್ ಸಪುರಾತಿರ್, ಫುಲ್ ಸಪುರಾತಿರ್. ವೆಯ್ಟ್ ಲಾಸ್ ಹೋಗಯ ಅದೇ. ಬಂಜಿ ಉಂಟಪ್ಪ. ಬಂಜಿ ಒಂಜಿ ಪೋತುಜಿ. ಅವು ವಂಶ ಪಾರಂಪರಿಕವಾದ ಬೈದಿನ. ಮಾಮುಗುಂಡು ಬಂಜಿ ಇರೆಗುಂಡು ಬಾವಾಗ್ಲಿಜ್ಜ. ಹಾ, ಮೇರೆಗೆ ಇಜ್ಜಣ್ಣ ಅಂದು. ಯಾನ್ ನಾಲ್ನೇ ಕ್ಲಾಸ್ ಅದು ತೂತಿನಿ. ಇತ್ತನು ಚೂರು ಎನ್ನಲಕ್ಕನೆ ಪುಡ್ಕೆನ ಪುಡ್ಕೆನ ತೋರ ಇತ್ತೀರಾರ್. ನಾಲ್ಕನೇ ಕ್ಲಾಸ್ ಬಿಟ್ಟು ಲಾಗ್ ಅಂತಿದ್ದೆ ನಾನು. ನಾಲ್ನೇ ಕ್ಲಾಸ್ ಇಪ್ಪುನಾಗ ಲಾಗ್ ಅಂತಿಜ್ಜಾನ್. ಎಂಕ್ ಅಪ್ಪಗದ ಆಯ್ತಾ ಗೊತ್ತಿರಿ, ಮೊಬೈಲ್ ಇಜ್ಜಾನ್. ಪಂತಿ ಮಾಡುವ ವಿಧಾನ. ಅರ್ಧ ಕುಲ್ಲುದು, ಒಂದು ಅರ್ಧ ಕುಲ್ಲುನಾ ಉಂತುನಾಗ, ಅರ್ಧ ಕುಲ್ಲೋಡು ಅರ್ಧ ಉಂತೋಡು, ಇಂಚ ಪಂತಿ ಅನ್ಪೋಡು. ಮಾತ ಕುಲ್ಲುದು ಪಂತಿ ಅನ್ಪೋಡು. ಎನ್ನ ಕಂಡ ನಿಂಚಾನೆ ಅರ್ನ ಅರೆನ್ ತುದಿ ಯಾನ್ ಕಲ್ತೀನಿ. ಸೊ ಯಾನ್ ಲಂಚನೆ. ಬಾಲೆದಾಯ್ತು ಅನ್ಪೋಡು. ಇತ್ನೇಟ ಬಾಲೆದ ನೆನಪಾಯ್ದು. ಇತ್ತೆ ಪಾಪ ಬಾಲೆದಾಯ್ತ ಮನ್ಪಾಲಾಗ. ಪಪ್ಪ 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 ಅಂದ್ರೆ ಇತ್ತು ನಿಪ್ಪಾಲಿತ್ತೆ ಅದೇ. ಅಮ್ಮ ಅಮ್ಮ ಲೆಪ್ಪಲ್ಲ. ಅಮ್ಮ ಅಮ್ಮ ಅಂದು ಜಾಸ್ತಿ ಲೆಪ್ಪಲ್. ಇದೆ ಬತ್ತನ ಮಾತ್ರ ಪಪ್ಪ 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 ಅಂದ್. ಫುಲ್ ಸ್ವೆಟ್ ಬೇಕಾದ ಚಂಡಿ. ಬುಲ್ಪು ಬುಲ್ಪಿಗೆ ಸ್ವೆಟ್ ಆಂಡ ಒಂಥರ ಉದಾಸೀನ. ಪಂಡೆ ಬರ್ಪುಜಿ ಬರ್ತೀರ ನಾನು. ಶೋ ಅವು ಚಂಡಿ ಅತ್ತೆ ದಿನ ಪೂಜಾ. ಯಾವು ಏತುಂಡು ಯಾನಂಚ ಮಂತದೆ. ಒಂಜಿ ಕಟ್ಟೆ ಯಾನೆ ಮಂತದೆ, ಅರ್ಧ ಕಟ್ಟೆ ಪಂತಿ ಮಂತದೆ. ಆತೀನಿ ದುಂಬುದಾಗ ಪಂತಿ ಮನ್ಪರ ಆಪುಜಿ. ಹಿಂಗೆ ಕಣ್ಣು ಮುಟ್ಟುದು ನಾನು ಅದು ಬೆರ್ಲ. ಯಾವ ಈ ಉಮಿಲ್ದ ಪೆಟ್ಟಿಗೆ ಸದಾ ನಾನು ಎತ್ತಿರು ತಿನ್ಪುಂಡು ಮಹೇಶ. ಏತ್ ಬೀಟ್ರೂಟ್ ಪೂರ ತಿಂತೆ, ಪೂರ ಉಮಿಲ್ ಪರ್ದೇ ಸೈಪುಂಡು ಕರ್ಮ. ಪೊಕ್ಕ ತಿಕ್ಕುವೆ ಗೈಸ್. ಬೇಕಾದ್ರೆ ಚಂಡಿ ಪುಂಡಿ ಗೈಸ್. ಬಯ್ಯಗ್ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಪಂತಿಗೆ ಬಯ್ಯಗ್ ಬೇರೆ ಮಾತ್ರ ಪೋಯೆರು, ಗಣೇಶ್ ಮಾತ್ರ ಪೋಯೆರು. ಏನಂಚ ಪತ್ತೆಡ್ರೆ ಪೋವೊಂದುಲ್ಲೆ. ಬೊಟ್ಟು ಲಚ್ಚದೆತ್ತಾಳು, ಬೊಟ್ಟು ತಾನೆ ಪಾಡ್ಜರ್ಪನೊಚ್ಚಿ. ಬೊಕ್ಕ ಇಂಚಿನ ಆ ಒಂದು ಬತ್ತಿನಾರ್ನ ನನ್ನ ಕಟ್ಟ ತುಂಬೋಡು. ವಾ, ಬರ್ಸ ಬರ್ಸಾಗ ಬರ್ರೆ ಅಪ್ಪುಜಿ. ನೆಟ್ಟೆ ಪೂರ ಪಿಜಿ ಪಿಜಿ ಆತುಂಡು ತೋಟ ಫುಲ್ಲು. ಉಮಿಲ್ ತುಚ್ಚಾರತ್ತನೆ. ಯಾನೊಂಜಿ ಕಂಡನೆಗ್ ಬೋರ್ ಆಪುಂಡು ಪಂದ್ ಬತ್ತಿನಪ್ಪ. ಕತ್ತಿ ಎಂಕಲ್ಲಿತ್ತೆ ಬೊಲ್ಪುದನೆ ಬಚ್ಚಿನ ಎಂಕ್. ಈರ್ ಕೊರ್ಲೆ ಕತ್ತಿ, ಯಾನ್ ಪೆರಪ್ಪೆ. ಕೊರ್ಪರಾ? ಕೊರ್ಲೆ. ದಾದನ ಪಂಡ್ರೆ ಬತ್ತೆರ್ guys. Camera on ಆಯ್ನಕ ಸುದ್ದಿಜ್ಜಿ. ಅಂದಿ ಪೆಲಕ ಇಂಡು ಮಸ್ತ್. ಯಾಂಕ್ ಬೊರ್ಚಿ she they. ಅಲ್ಪ ಚಣಿಲುಂಡಿ, ಚಣಿಲುಂಡು, ಬೊರ್ಚಿ ಬಲೆ. ಈ ಉಮಿಲ್ದ ಪೆಟ್ಟಿಗೆ ಮೂಲು ಉಂತೇರಾಪುಜಿ ಮಾರ. ತಾಸೆದ ಪೆಟ್ಟು. ಅಯ್ಯಬ್ಬ. ಉಮಿಲ್ದ ಪೆಟ್ಟು. ಝೀಲ್ ಪಾಡ್ದು ಪಂತಿ ಬೇರೆ ಪುನಾರು ಬೇರೆ ನಾಂದು ಅದೇ ಪಂತಿ ಮಾಡುವ ವಿಧಾನ ಇತ್ತು. ಬೇರೆ ಈ ಚೂರು ಬೇರೆ ಇಜ್ಜಾ? ಎಂಕ್ ಆಪುಜಿ ಅಂಚ. ಬನ್ನಿ ನಾನು. ಹಾಂ, ನಾನೊಂಜಿ ಅನ್ನ ಕೈತಲೊಂಜಿ ಏತ್ ಉಮಿಲ್ ರಾವೊಂದುಂಡು ತುಲಿ. ಅಪ್ಪಗಂಡ ಉಮಿಲ್ಗ್ಲರೆಗ್ಲ ಎಂಚ ಕನೆಕ್ಷನ್. ಐಕೆ ಅಲ್ಲ ಇಂಕೋಟ್ ಮಾಡುದು. ಏ ಹೇ ಹೇ. ನೀನು ಬೊಡೆದಿ ಪಾಪ ಎತ್ತನೆಟಾಂಡು. ಜೋರಿತ್ತಂಡ. ಹಾ. ಜೋರಿತ್ತು. ಯಾನ್ ಜೋರಿಜ್ಜಿ, ಪಾಪತ್ತ. ಪಾಪ. ತುಕ ಓ. ಈ ಪಾಪ ಅನ್ನುವಣ್ಣ ಇಂಕು. ಆ. ಪಾಪ. ದಾಯಿಗ್ ತೂಲೆ ಗೈಸ್, ಯಾನ್ ಪಾಪ ನಂಡರಿಗೆ ಶಾಪಗೆ ದಾಯಿಗ್ ದಾಯಿಗೆ. ಇನ್ನೊಂದು ಪಾಪ ನೇರವಲ್ಲ. ಪಾಪ ಯಾನ್ ಜೋರುಗು ಮಾತ್ರ ಜೋರು. ಇದನ್ನ ಪಾಪ ಇಜ್ಜಾ? ಇಜ್ಜ ಬಲ್ಲೆ, ಸತ್ಯ ಬಲ್ಲೆ, ಸುಳ್ಳು ನೋಡ್ಚಿ. ಕ್ಯಾಮರಾ ಆನ್ ಅನ್ನೋದು ಮಂಡದು ಆ. ಜೋರಿ. ಯಾನ್ ಜೋರಿಗೆ ಅಪ್ಪ ಅವಂದವ. ಹಾ. ನನ್ನ ಮಗಳ ಮಾತ್ರ ಪಾಪ. ಆ, ಅವು ಇನ್ನೆಡ್ದು ಜೋರು. ಓಯ್, ಯಾನ್ ಸತ್ಯ ಜೋರಾ? ಆ, ಪೊಕ್ಕಡ ನೋಡ್ಚಿ. ಅದು. ಆ ಒಂದವ. ನಾನು ತೂಗಿ ನೆಟ್ಟಿತ್ರೇನು ಅಂಡೆ. ಆ? ಇರಬಿರದೈತಿಗೆ. ಅಂದ ಶೋರ ಎಂಚ ಜೋರು ಬಲ್ಲೆ? ಎಂತ ಜೋರು ಬೋಡ ಅಂಚೊಲ್ಲ. ಎಂಚ ಜೋರು ತುಕ? ಇಂಚಿ ಇಂಚಿ ತೂಲರ, ಎಂಚ ಜೋರು ಬಲ್ಲೆ? ಎಂಚ ಜೋರಿ ಅನ್? ಸೂಟೆ. ಅಂದ ಎಂಚ? ಎಂಚ ಅನ್ಪನೆ. ಎಂಚ ಅಂದ್ ಪನೋಡತ್ತೀರು? ಎಂಚ ಒಟ್ರಾಸಿ ಜೋರು ನಂಡ ಅಂಡ ದಾಯಗಂದು ಬೋಡ್ಚ, ರೀಸನ್ ಬೋಡ್ಚ ಪಲ್ಲೆ ಪಲ್ಲೆ ಕಂಡ ನೀ. ಜನ. ಪೊಕ್ಕಡೆ ಬರ್ಮುಂಡಂಚ ಐಟ ಗೊತ್ತಾಪುಜ ಸುಳ್ಳು ಆತೇರ್ನೆಂದು. ಜೋರು. ಜೋರು ಜೋರಾ ಅಂದ್? ಎಂಚಿನ ವಿಷಯಕ್ಕೆ ಜೋರು ಬೋಡ? ಜೋರು ಎಂಚಿನ ವಿಷಯಕ್ಕೆ? ಏನಿರ ಕಟ್ಟದು ಬಾರ್ದೇನಾ? ಹಾ. ಹಾ. ಒಂಜಾತಿ ಕಬಕ ಗೋಪುನ ದಾಯಗ ಬೋಡು? ಕಬಕಡ್ ದಾದುಂಡು? ಹಾ, ನೀನು ಓಲ ಬಯ್ಯ ಹೋಪೇರು ಕಬಕಗ್. ನನ್ನ ಕೆಲವು ದಕ್ಲು ಪನ್ನುವೇರ ಪಾಡ್ಯರ ಓಪುನ ಅದು ಅತ್ತು. ಅರ್ ದಿನೋಲ ದಿನೋಲ ಬಿಯರ್ ಪರ್ಪುಜೇರು. ಹ್ಮ್. ಎನ್ನ ಅಮ್ಮೇರು ದಿನೋಲ ಪೋಂದಿಜ್ಜಾನ್, ಎಂಕ್ ಗೊತ್ತುಂಡು, ಎಂಕ್ ನೆನಪುಂಡು, ಎಂಕ್ ನೆನಪುಂಡಾತ. ಎನ್ನ ಅಮ್ಮೇರು ಪರೊಂದಿತ್ತೇರು ಏಪ ಗೊತ್ತುಂಡಾ? ಎರಾಂಡ್ ಬಿನ್ನೆರು ಬನ್ನಗ ಮಾತ್ರ ಅಕಲ್ನೊಟ್ಟಿಗೆ ಕುಲ್ಲೊಂದು ಪರೊಂದಿತ್ತೇರು. ಹೆಂಗ್ ಗೊತ್ತುಂಡು, ನೆನಪುಂಡು ಎಂಕ್. ಪರೊಂದಿತ್ತೇರು. ಈರವು ಕುರ್ಚೆಲೆ ಮಂಗ ತೂಲೆ. ಈರೆ ಈರಾಂಡ ವಾರ ಗುರ ಪರ್ಪುಜಾರ ಈರಾಂಡ ಕುರ್ಚೆಲೆ. ನಮ್ಮ ಈರ್ ವ್ಲಾಗ್ ತೂಪರ ತಮ್ಮ ಏಪಲ್ಲ ಅಂದೇ ಈರ್ನ ಕಂಡರನ್ನು ಕುರ್ಚೆಲೆನ್ ವನ್ನಿಂಬೇರು. ಹ್ಞೂ, ಅಮ್ಮಡ ಪನ್ಪೆ ಉಂತ್ಲೇರಿ. ನೆನ್ ರಿಪೀಟ್ ರಿಪೀಟ್ ಮಂತ ಪಾಡ್ವೇನು ಉಂತ್ಲೇರಿ. ಆ ಯಾ ನಮ್ಮೇರು ಗ್ರೇಟ್ ಗೊತ್ತುಂಡೇರಿಗ. ಹ್ಞೂ, ಇರೆಗ್ ಇನ್ನ ಮಗಲ್ ಎಂಚನ? ಎನ್ನಮ್ಮೆರಿಗೆ ಎನ್ನ ಮ ಯಾನ್ ಅಂಚೆ ಇತ್ತೆ ಗೊತ್ತುಂಡಾ? ಯಾನ್ ಅಂಚೆ ಇತ್ತೆ, ಮೋಕ್ಯದ ಮಗಲ ಆದಿತ್ತೆ ಗೊತ್ತುಂಡಾ? ಬಂಜಿರಿಪ್ಪುನಗನೆ ಇಂಕ ಪುದರ್ದಿತ್ತೇರು, ಅವು ಗೊತ್ತುಂಡು ಎರೆಗ್? ಬಂಜಿರಿಪ್ಪುನಗ ಯಾನು ಆನು ದಂಡದು ಪ್ರಜ್ವಲದ ಪುದರ್ದಿತ್ತೇರಿಗೆ ಇಂಕ್. ಪೊಣ್ಣಾಯಿನೆಟರೆ ಕುಸ್ತಿ ದಾಯ ಗೊತ್ತುಂಡಾ? ಪೊಪ್ಪನಕ್ಲು ಮೂಜಿ ಆಣುಲೆತಾ ಐಕ್. ಅಂಚ. ಎನ್ನ ದೊಡ್ಡೇನ ನೆನ್ಮ ತಿಂಗೊಲ್ ಬಾಲೆಪ್ಪುನಂಗನೇ ಮಟ್ಟೆಲ್ಡ್ ಪಾಡ್ದು ಕೊನೊತ್ತೇರು ಗೊತ್ತುಂಡ. ಇತ್ತೆ ಪೂರ ಅಂದ ಕೊರ್ಪುನೆ ನಮ್ಮ ಮಟ್ಟೆಲ್ಡ್ ಪಾಡೊಂದು ಪಂಡ ಸೆರಗ್ಡ್ ಕಟ್ಟೊಂದು ಪೋತೇರಿಗೆ. ದೊಡ್ಡ ದೊಡ್ಡ ಪಂಡ ಪೊಪ್ಪನಮ್ಮ, ಅಮ್ಮ ನಮ್ಮ ಇಂಕ್ಲೇನ್ ತೂವೊಂದು ದಾಲ ಇಜ್ಜಿ.